ಪೂರ ಮಲ್ಲ ಪಿಲಿಕು ನೀ ನಮ್ಮ ಈ ಪಿಲಿಗೊಬ್ಬು ಅಕಲ ಮಲ್ಲ ಸಹಕಾರ ಕೊರದಲು ಅಂಚಾದ ತೀರ್ಪುಗಾದು ಯಾನೆ ಕದ್ರಿ ನವನೀತ್ ಶೆಟ್ರಗೆ ಆತ್ಮೀಯ ಬದಲೆ ಈಗಲೂ 4 ಜನ ತೀರ್ಪುಗಾರರು ಮಹಾಲಿಂಗೇಶ್ವರನ ಸಾನ್ನಿಧ್ಯಡೆ ಕೊರ್ಪಿನ ತೀರ್ಪು ಬಂದಿನ ಎಚ್ಚರಿಕೆ ಒಂದು ತೀರ್ಪನ್ನು ಕೊಡ್ತಾ ಸಮಯದ ಅಭಾವ ಇತ್ತಿನ ಹಿಡ್ದಾತ್ರ ಒಂದೇನು ಹೆಚ್ಚ ಉದ್ದ ವೈಪಂದೆ ಒಂಜಿ 10-15 ನಿಮಿಷದ ಉಳಾಯಿ ನಮ್ಮ ಇನಾಮ ಪಟ್ಟು ನಂಚಿನ ಲೇಸು ನಡಪುನ ಅನಿವಾರ್ಯತೆ ಇತ್ತಿನ ಹಿಡ್ದಾತ್ರ ಬಹುಮಾನ ವಿಜೇತರು ಬೇಗ ಬರ್ತದೆ ಬಹುಮಾನತೆ ತಂದು ಸಂಘಟಕರಿಗೆ ಸಹಾಯ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ನೆಟ್ಟು ಪಾಲ್ಪಡೆಯಿನ ಎನ್ಮ ಟೀಮುಲ ಅವು ಸಹಜರಾಯ್ಕಲಿನೇ ಟೀಮು ಎನ್ಮ ಟೀಮುಲ ಅಂಚಾದ ಏರೆಗೆ ಇನಾಮ ತಿಕ್ಕಂಡಲ್ಲ ಎಂಕುಲು ಏರೆಗೆ ಇನಾಮ ಕೊರನಲ್ಲ ಅವು ಸಹಜರಾಯ್ಕಲಿನ ಟೀಮ್ಗೆ ಕೊರ್ಪಿನ ಇನಾಮ ಅಂಚಾದ ವಾ ಭೇದ ಭಾವ ಇಜ್ಜಂದೆ ಮಹಾಲಿಂಗೇಶ್ವರನ ಸಾನ್ನಿಧ್ಯಡ್ ಎಂಕುಲು ಕೊರ್ಪಿನ ತೀರ್ಪು ಇಂಚುಂಡು ಸುರುಕು ಇಂಡಿವಿಜುವಲ್ ವೈಯಕ್ತಿಕ ಬಹುಮಾನನ ಘೋಷಣೆ ಮಲ್ತೊಂದುಲ್ಲ ಪಿಟ್ಟಿ ಪಿಲಿ MFC ಮುಳಿಹಿತ್ಲು ಶೌರ್ಯ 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 ಒಂದು ವಿನಂತಿ, ಎಲ್ಲ ಹುಲಿಯ ತಂಡಗಳು ಕೂಡ ದಯವಿಟ್ಟು ವೇದಿಕೆ ಎದುರು ಭಾಗದಲ್ಲೇ ಬಂದು ಇರಬೇಕು ಒಂದು ವಿನಂತಿ. ಸಾಕಷ್ಟು ಸಮಯದ ಅಭಾವ ಇದೆ. ಎಲ್ಲ ಮಾತ ಟೀಮ್ ಎಲ್ಲ ದಯಮಾಲ್ತ ಬತ್ತು ವೇದಿಕೆ ಎದುರುಡೆ ಒಂದೋಡು ಬಂದು ಕುಡನ್ ಸರ್ತಿ ಪ್ರೀತಿ ವಿನಂತಿ ಮಾಲ್ತೊಂದಿಲ್ಲ. ಬಲೆ ಬಲೆ ಕ್ವಿಕ್ ಕ್ವಿಕ್ ಮರಿ ಹುಲಿ MFC ಮುಳಿಹಿತ್ಲು ಕಡಿನ ವರ್ಷಲ ಪಿಟ್ಟಿಬಿಲಿ ಪ್ರಶಸ್ತಿನ ಪಡೆಯಿನ ಶೌರ್ಯ ಈ ವರ್ಷಲ ಬಲೆ ಶೌರ್ಯಗೆ ಒಂಜಿ ತಾಟಿ ಬಟ್ಲೆ ಜೋರಾಯಿನ ತಾಟಿ ಬಲ ಶೌರ್ಯ ಬಲ ಶೌರ್ಯ ಒಂಜಿ ಬರಿಟ್ ಉಂಟು ಒಂಜಿ ಉಂತಾಡು ಪೋಪಿನ ಹೊಡ್ಚಿ ಉಂತಾಡು ಪಿಲೌಡ್ ಉಂತಾಡು ಪಿಲೌಡ್ ಉಂತೋನು ಒಟ್ಟಿಗೆ ಲೆಪ್ಪು ಉಂತೋನು ಪಿಲೌಡ್. ಕಪ್ಪು ಬಿಲಿ ಬ್ಲಾಕ್ ಟೈಗರ್ ಅಗತ್ಯ ಅತ್ತಾವರ ಅಗತ್ಯ ಅತ್ತಾವರ ಬಟ್ಲೆ ಜನ್ಮ ಟೀಮ್ಲ ನಮ್ಮನೆ ನಾಣ್ಯ ತೆಗೆದ ಪ್ರವೀಣ 10,000 ರೂಪಾಯಿದ ನಗದು ಬಹುಮಾನದ ಒಟ್ಟಿಗೆ ಸ್ಮರಣಿಕೆ ಒಂದು 3 ಸೆಕೆಂಡ್ ಕಾಯಿನ್ ಎತ್ತಿನ YFC ಎಮ್ಮೆಕೆರೆ
ಅರುಣ್ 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 ರೈ ಪ್ರದ್ವೀನ್ ಒಂದು ನಿಮಿಷ ಅರುಣ್ ರೈ ವಾಯಿಂದ ದಿನ YFC ಎಮ್ಮೆ ಕೆರೆತ ಪ್ರದ್ವೀನ್ ಕೊಂಚ ದಾಟಿ ಪ್ರದ್ವೀನ್ ಅಪ್ಪೆಪಿಲಿ YFC ಎಮ್ಮೆ ಕೆರೆ इतने बैंड बट्टिनी अप्पे बिलिंग बंग दीपक रई बाणाजे बंग सुंदर रई मंदार अकलेगला ಒಟ್ಟಿಗೆ बैंड बट्टी ನಾವು दीपक रई बाणाजे बंग सुंदर रई मंदार मक्कल प्रीतिपूर्वकवाद ಎದುಕೊನುವ अप्पे बिली YFC ಎಮ್ಮೆ ಕೆರೆ ಅಮಿತ್ ಶೆಟ್ಟಿ ಎಮ್ಮೆ ಕೆರೆ ಈ ವರ್ಷದ ಪುತ್ತೂರ್ದ ಪಿಲಿಗೊಬ್ಬಡು ಅಪ್ಪೆ ಪಿಲಿ ವಿಭಾಗದ ಬಹುಮಾನ ಪಡೆಯಿನಂಚಿನ ಕಲಾವಿದೆ ಇತ್ತೆ ಒಂಜಿ ವಿಶೇಷ ಬಹುಮಾನ ಒಂಜಿ ಟಿವಿ ಉಂಡು ಬಹುಮಾನ ಆ ಟಿವಿನಿಂದ ತೊನ್ನೇರೆ ಟಿವಿಡ್ ಬರೋಡಾಯಿನ ಪುತ್ತೂರ್ದ ಪಿಲಿ ಪುತ್ತೂರ್ದನೆ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಪುತ್ತೂರು ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಪುತ್ತೂರು check ಒಂತೆ ಎಂಟ್ರೆನ್ಸ್ ಒಂಜಿ ಜಾಗ ದಯಮಲ್ತದ ಕ್ಲಿಯರ್ ಮಲ್ತ ಕೊರಡೋದು ಕೇನೋದಿಲ್ಲ ಮುರಳಿ ಬ್ರದರ್ಸ್ ಪುತ್ತೂರ್ದ ಪಿಲಿ ಬಾರಿ ಅಭಿಮಾನದ ಬರೋಲಿ 2025 ಸಾಲದ ಪುತ್ತೂರ್ದ ಪಿಲಿಗೊಬ್ಬು ಸೀಸನ್ ಮೂಜೆಟ್ಟು ಪುತ್ತೂರ್ದ ಪಿಲಿ ಅಣ್ಣ ಪುದರೆಂಚ ವರುಣ್ ಒಂಜಿ 32 ಇಂಚಿದ ಟಿವಿನ ಕೊರೊಂದುಲ್ಲೆರೆ ಶೇಟ್ ಎಲೆಕ್ಟ್ರಾನಿಕ್ಸ್ ದಕ್ಲೆಗೆ ಎಂಕಲು ಸೊಲ್ಮೆ ಸಂದಾಯ್ತ ಮಂತಂದುಲ್ಲ ಅಕಲ್ನ ಕಡೆಡ್ದು ಬಾರಿ ಪೊರ್ಲುದ ಇನಾಮ್ ನಮ್ಮ ಪಿಲಿಕ್ ವಿಖ್ಯಾತ ಪಂಡಿರು 15 ಚಾನಲ್ ಲೈವ್ ಉಂಡು ಎಲ್ಲೆಡ್ದು ಬೊಕ್ಕ ಆ ಟಿವಿ 15 ಚಾನಲ್ ಲೈವ್ ಪಿರಾವ್ ತಿರುಗಾತು ಅಲ್ಲಿ ಇತ್ತೆ ಮೆರವಣಿಗೆ ಬರ್ಪಿನ ಬೊಕ್ಕ ಪೋಪಿನ ಆಗಮನ ಬೊಕ್ಕ ನಿರ್ಗಮನ ಒಂದಿನ ರಡ್ಡೆಲ್ಲ ಗಮನಗದಿ ಇದು ಈ ಬಹುಮಾನ YFC ಎಮ್ಮೆ ಕೆರೆ ಪುದರಣ್ಣ ಒಂದು ಮೆರವಣಿಗೆ YFC ಎಮ್ಮೆ ಕೆರೆ ಶಿಸ್ತಿನ ತಂಡ AFC DJ ಬಾಯ್ಸ್ ಹೊಸಂಗಡಿ
AFC DJ Boys ಹೊಸಂಗಡಿ. DJ Boys. AFC DJ Boys ಹೊಸಂಗಡಿ. AFC DJ Boys ಹೊಸಂಗಡಿ. ಆಯ್ನಾತ್ ಬೇಗ ವಿಜೇತರ ವೇದಿಕೆಗೆ ಬರಡು. ಅಂಚನೆ ಒಂಜಿ ಎಲ್ಲಿ ನಿಕಲ್ಡ ರಿಕ್ವೆಸ್ಟ್ ಅಲ್ಪ ಎಂಟ್ರೆನ್ಸ್ ಒಂಜಿ ಕ್ಲಿಯರ್ ಮಂತ್ ಕೊರ್ಲೆ. ವಿಜೇತರಿಗೆ ಬರ್ರೆ ಒಂಜಿ ಚೂರು ನಿಕುಲ್ ಜಾಗ ಮಂತ್ ಕೊರಿ ಅಂದಣ ಕಾರ್ಯಕ್ರಮ ಬೇಗ ಮುಗಿಪೊಲಿ. ಆರಕ್ಷಕ ವರ್ಗದ ಕುಲ್ಲ ಎಂಕ್ಲೆಗೆ ಒಂಜಿ ಮಸ್ತ್ ಸಹಕಾರ ಕೊರೊಂದುಲ್ಲ ಅಂಚ ಆಯ್ನಾತ್ ಅಲ್ಪ ಕ್ಲಿಯರ್ ಮಂತ್ ಕೊರಡು. AFC DJ Boys ಹೊಸಂಗಡಿ. ಉಳ್ಳೇರಾ DJ Boys ಬಲೆ AFC DJ Boys ಹೊಸಂಗಡಿ ಬಲೆ ಒಂಜಿ ತಾಟಿ ಬಟ್ಲ ಅಣ್ಣ ನನ್ನ ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ 3 ಲಕ್ಷ 2 ಲಕ್ಷ 1 ಲಕ್ಷ ಮಾತಿರ್ನ ಲಕ್ಷಲ ಪ್ರಥಮ ದ್ವಿತೀಯ ತೃತೀಯ ಬಹುಮಾನ ಏರೆಗಿಂದುಂಡು ತೃತೀಯರ್ದು ಹೋಯದೆ ಆ ಮುಡಿ ಹೊಡೆದ ವೀರ ಅಗತ್ಯ ಅತ್ತಾವರ ಅಗಸ್ತ್ಯ ಅತ್ತಾವರ್. ಅಣ್ಣ ಎಂತ ಬುದಾರ ಲತೀಶ್ ಏತ್ ಪ್ರಾಯ 14 ವರ್ಷದ ಜವಣೆ ಲತೀಶ್ ಕರೀನ ವರ್ಷ ದುಮ್ಮಲೆ ಕರೀನ ವರ್ಷಲ ಮುಡಿವೀರ ಲತೀಶ್ ಈ ವರ್ಷಲ ದಾಟಿ ಬಿಡ್ತಾರೆ ಲಕೀಶ್ ಬಾರಿ ಲಕ್ಕಿದೆ ಮಾಲಿಂಗೇಶ್ವರನ ಸಾನ್ನಿಧ್ಯ 2ನೇ ವರ್ಷ ಈ ನಾಮ ತಿಕ್ಕಂಡು ಇತ್ತೆ. ತೃತೀಯ ಬಹುಮಾನ ಮಹಾಕಾಳಿನ ದಯ ತುಮಿನಾಡು ತಂಡಗುಂಡು ಮಹಾಕಾಳಿ ತುಮಿನಾಡು. ಪುತ್ತೂರದ ಪಿಲಿಗೊಬ್ಬಡು 2021 ಸಾಲದ ಸೀಸನ್ 3 ತೃತೀಯ ಬಹುಮಾನ ಮಹಾಕಾಳಿ ತುಮಿನಾಡು. ಬತ್ತೀರಾ ಬಲೆ ಬಾರಿ ಪುರ್ಲುದ ಪಿಲಿತ ಮಂಡೆ ಸ್ಮರಣಿಕೆಯಾದ ಪುತ್ತೂರದ ಈ ಪುಣ್ಯದ ಮಣ್ಣಡು ಮಹಾಲಿಂಗೇಶ್ವರನ ಸಾನ್ನಿಧ್ಯಡು ಗಡಿನಾಡು ತುಮಿನಾಡುದ ಮಹಾಕಾಳಿ ತಂಡ ಪುತ್ತೂರದ ಪಿಲಿಗೊಬ್ಬು ಸೀಸನ್ 3 ಮೂಜನೇ ಇನಾಮು 1 ಲಕ್ಷ ರೂಪಾಯಿ ಬಹುಮಾನದ ಒಟ್ಟಿಗೆ ಎಕಡೆ JP ತುಮಿನಾಡು ಬತ್ತು ಪಂಡೇರು ತುಮಿನಾಡ್ದ ತಂಡ ಉಂಡು
ಇನಾಮ್ ಪತ್ತೊಂದು ತುಮಿನಾಡಿಗೆ ಬಲೆ ಬೊಕ್ಕ ನಮ್ಮ ಗಮ್ಮತ್ ಮಲ್ಪುಗ ಅಂಚದೂರ ಜೋರ್ದ ತಾಟಿ ಬರಡೆ ತುಮಿನಾಡ್ದ ತಂಡಕ್ಕೆ ಮಹಾಕಾಳಿ ತುಮಿನಾಡು ತಂಡ ಬ್ಯಾಂಡ್ ದಕ್ಕಲು ಉಂತಾದೇರೆ ನಿಖಲು ತಾಟಿ ಉಂತ ಉರ್ಚಿ ಅವರ ಉಂತಲೆ ವೇಷಧಾರಲು ಅವರ ಪೀರಿಯಡ್ ಉಂತಲೆ ವೇಷಧಾರಲು ಮಾತ್ರ ಉರಿದಿನಕಲು ಪೂರ ತಿರ್ತು ಬೋಲೆ ವೇಷಧಾರಲು ಮಾತ್ರ ಉರಿದಿನಕಲು ಪೂರ ತಿರ್ತು ಜಪಲೆ ಧೈರ್ಯ ಇದೆ ನನ್ನ ನಂಕ ಐನೇ ನಿಮಿಷ ಒಪ್ಪುನು ವೇಷಧಾರಿಲು ಪೀರಿಯಡ್ ಉಂತಲೆ ಮಾತೆರ್ಲ ನಿರೀಕ್ಷೆ ಮಲ್ಪುನ ಅಣ್ಣ ಮೂಜಿನ ಇನಾಮ್ ಇಂಚಿ ಬಲೆ ಪುತ್ತೂರ್ದ ಪಿಲಿಗೊಬ್ಬು 2025 ಸೀಸನ್ ಮೋಜೆತ್ತ 2 ಲಕ್ಷ ರೂಪಾಯಿ ಬಹುಮಾನದ 2ನೇ ಸ್ಥಾನ ದ್ವಿತೀಯ ಬಹುಮಾನ ಪುತ್ತೂರು ರಾಧಣ್ಣದ ಸಂಬಂಧನ ಎಕಡೆ ನೆನಪು ಮಲ್ತನಮ್ಮ ಪುತ್ತೂರ್ದ ರಾಧಣ್ಣಗ್ಲ ಎಮ್ಮೆ ಕೆರೆಗ್ಲ ಆ ಸಂಬಂಧನ ನೆನಪು ಮಲ್ತೊಂದು YFC ಎಮ್ಮೆ ಕೆರೆ ಶ್ರೀ ಮಂಗಳಾದೇವಿ ದೇವಸ್ಥಾನ ಕೋಲಾರ ಹಳೇಕೋಟೆ ಮಾರಿಯಮ್ಮ ದೇವಸ್ಥಾನ ಮಾರ್ನಮಿದ ಬರುವ ಕಾಲಡೆ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ದ ಈ ಪಿಲಿ ತಂಡ ಪ್ರತಿ ವರ್ಷ ಸೇವೆ ಮಲ್ಪನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಶ್ರೀ ಮಂಗಳಾದೇವಿ ಬೊಕ್ಕ ಕೋಲಾರ ಹಳೇಕೋಟೆ ಮಾರಿಯಮ್ಮ ದೇವಸ್ಥಾನದ ಮಾರ್ನಮಿ ಉತ್ಸವದ ಶೋಭಾಯಾತ್ರೆ ರಥೋತ್ಸವದ ಸೇವೆ ಮಲ್ಪುನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಎಮ್ಮೆಕೆರೆ ದಯಮಲ್ತದ ವೇಷ ಪಾಡ್ದಿನ ವೇಷಧಾರಲು ಪೂರವರ ಪಿರವಡು ಅಂತಲೇ ನನ್ನ 2 ನಿಮಿಷ ನನ್ನ 2 ನಿಮಿಷ ಎದುರುಡು ಒರಿದಿನ ಒಂಜಿ ಬಹುಮಾನ ಈ ವರ್ಷದ ಸೀಸನ್ ಮೂಜೆತ್ತ ಚಾಂಪಿಯನ್ ಕೆಲ್ನ ಘೋಷಣೆ ಮಲ್ಪು ನಡೆದು ದುಂಬು ವೇದಿಕೆಗೆ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ಈ ಕ್ಷೇತ್ರಡೆ ಪುತ್ತೂರುಗು ಮಲ್ಲ ಪುದರ್ ಕೊನಬೈದಿನ ರಡ್ಡು ಕಲಾವಿದರು ನಮ್ಮೊಟ್ಟಿಗೆ ಉಳ್ಳೇರು ಮಂದಾರ ಸುಂದರ್ ರೈಕುಲು ಬೊಕ್ಕ ದೀಪಕ್ ರೈ ಪಾಣಾಜೆ ದಯಮಲ್ತದ ವೇದಿಕೆ ಬರುಡು ಅಕೇರಿದ ಬಹುಮಾನ ಅಕೇರಿದ ಬಂಡ ಘೋಷಣೆ ಮಲ್ಪುನ ಮಾತೆರ್ಲ ನಿರೀಕ್ಷೆ ಮಲ್ಪುನ ಪುತ್ತೂರ್ದ ಪಿಲಿಗೊಬ್ಬು 2025
ಚಾಂಪಿಯನ್ ತಂಡ ಕರಿನ ವರ್ಷಲ ಪಿಲಿಪರ್ಬರ್ 2024 ಚಾಂಪಿಯನ್ MFC ಮುಳಿಹಿತ್ಲು. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅರ್ಪಿಸುವ ಪುತ್ತೂರದ ಪಿಲಿಗೊಪ್ಪು ಸೀಸನ್ 3ರ ವಿಜೇತರು MFC ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್. ಜಗದಂಬಾ ಹುಲಿ ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. 3 ಲಕ್ಷ ರೂಪಾಯಿ ನಗದು ಬಹುಮಾನ. ಜಗದಂಬಾ ಹುಲಿ ಮಂಗಳಾದೇವಿ ಬೊಕ್ಕ ಬೋಳಾರ ಮಾರಿಯಮ್ಮ ದೇವಸ್ಥಾನದ ಮಾರ್ನಮಿದ ಕಲಾ ಸೇವೆ ಮಲ್ಪುನ ತಂಡ ಒಂದು ನಿಮಿಷ. 3 ಲಕ್ಷ ರೂಪಾಯಿ ನಗದು ಬಹುಮಾನದ ಒಟ್ಟಿಗೆ ಸತತ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ ಪ್ರಥಮ ಬಹುಮಾನ. ಬಂದ್ರೆ 10 ಗಂಟೆ ಅವಧಿ ಸರಿಯಾದ ಮೈಕ್ ಆಫ್ ಆಪುಣಿತೆ. ಧನ್ಯವಾದ ಸಮರ್ಪಣೆ.